मसूर दाल ಒಂತ ಪಾಡು मसूर दाल ओके दादा गुत्तु चुट्रासन काजिक मलपुदा करकुंडा पाड ये पड़का करकुंडा हाय नमस्ते वेलकम बैक माय यूट्यूब चैनल तू यारते याने कोडंजी पलावत्तವು ದಾದನ ಮಲ್ಪರೆ ಪೋಯ್ನಿ ಅವು ದಾದನ ಆಂಡ್ ಪಲಾವುದ ಮಸಾಲೆ ಪಾರ್ದು ಗೀ ರೈಸ್ ಉನ್ನತೆ ಐ ಕೊಂಜಿ ರಡ್ಡು ನಾಲ್ ಲವಂಗ ಏಲಕ್ಕಿ ಚಕ್ಕೆ ಬಕ್ಕ ಇಜಿಂತಪ್ಪು ಅವೇ ಪಲಾವ್ ಹೀರೆ ಅವು ಪೂರ ಪಾರ್ದು ಉಪ್ಪು ಚೂರು ಸಕ್ಕರೆ ಪಾರ್ದು ಬೇಯರದಿದ್ದು ದೆತ್ತೀನಿ ಅವು ಒಂಜಿ ಸಿಟಿಯನ್ನ ದೆತ್ತದ ಬಕ್ಕ ಐಕ್ ನೀರುಳ್ಳಿ ಟೊಮ್ಯಾಟೊ ಬೆಳ್ಳುಳ್ಳಿ ಬೇವ್ರ ಸೊಪ್ಪು ಜೀರಿಗೆ ಚೂರು ಮಂಜಲ್ ಪುಡಿ ಪೂರ ಒಗ್ಗರ್ನೆಡು ಪಾಡ್ದು ಸಾಸಿವೆ ಪೂರ ಒಗ್ಗರ್ನೆಡು ಪಾಡ್ದು ಅದು ಟೊಮ್ಯಾಟೊ ಪಾಡ್ದು ಫುಲ್ಲು ಫ್ರೈ ಮಲ್ತದು ಅವಕ್ಕೆ ಆ ಉಪ್ಪುನು ಈಗ ಫ್ರೈ ಮಲ್ತದ ಮಸಾಲೆ ಪಾರ್ದು ಡ್ರೈ ಆನಾಗ ಗೀ ರೈಸ್ನೈಕ್ ಮಿಕ್ಸ್ ಮಲ್ತೀನಿ ಮಿಕ್ಸ್ ಮಲ್ತದೆ ಚಿಕ್ಕ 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 ಮಲ್ತದೆ ಎಂಚಿನ ಒಂಜಾಂಡ ಈಗ ದಾದ ಪುದರ್ ದೀಪಿನಿಂದ ಹೆಂಗೆ ಅರ್ಥ ಆಪುಜಿ ದಾದ ಪುದರ್ ದೀಕ ಗೀ ರೈಸ್ ಪಲಾವ್ ಪೌಡರ್ ಪುದರಿಜ್ಜ ದಿನ ರಾಮಪ್ಪಿ ಗೊತ್ತುಜ್ಜಿ ಎಂಚಿನ ಒಂಜಿ ಕಾಂಡದ ಚಾಕ್ ರೆಡಿ ಮಲ್ತೆ ಓಕೆ ಸೋಕಾತಂದು ಮಾತ್ರ ಟೊಮೆಟೊ ಬಾತುಲ ಪಂಡ್ರೆ ಪುಜಿ ಗೀ ರೈಸ್ ಬಾರ್ದಿನಿ ಇಟ್ಟು ಎಂಚಿನ ಪುದರ್ ದೀಪಿನಿಂದ ಅರ್ಥ ಪುಜಿ ಓಕೆ ಈತೇನು ಅರ್ಧ ಕರ್ಕೊಂಬಿಡ ಇತ್ತು ಮುರಾಣಿದ ಅಂಚ ಕರ್ಕೊಂಬಿಡೋಗು ಚೂರು ಟೊಮೆಟೊ ಪಾರ್ದು ಮೊಸರು ದಾಲ್ ಪಾರ್ದು ಒಂಜಿ ಕೊದ್ದೇಲ್ ಮಲ್ಪುಗ ಅಂದು ನಾನ್ ವೆಜ್ ದಾಲ ಬೈದಿಜಿ ಕೋಡ ಭಯಂಕರ ಬರ್ಸತೆ ಎಡ್ಲು ಕರೆಂಟ್ ಇಜ್ಜಿ ಎಂಕಲೇಗಿತ್ತ ಕರೆಂಟ್ ಇಜ್ಜಿ ಕರೆಂಟ್ ಪೋತುಂಡು ಖಾಲಿ ಇನ್ವರ್ಟರ್ದ ಲೈಟ್ ಮಾತ್ರ ಚೂರು ಐಟ್ಲೆ ಒಂದು ಇಜ್ಜಿ ಪಕ್ಕ ಪೋಪುಂಡು ಕರೆಂಟ್ ಬತ್ತಿಜ್ಜಿದ ಎಂಕಲ್ಲ ಬರೀತೆ ಇಲ್ಲಡ್ ಮರ ಪುರ್ದುಂಡು ಅಂಚ ಐತನೆ ಶಬ್ದ ಬರೋದುಂಡು ಕಟ್ಟಿಂಗ್ ಮಲ್ತೊಂದುಲ್ಲೇರು ಮರ ಓಕೆ ಇತ್ತ ನಮ್ಮ ಒಂದು ಬೇಯರದೀತೆ ಕರ್ಕೊಂಡಲ್ಲ ಟೊಮೆಟೊ ಅಲ್ಲ ಇತ್ತ ಈಗ ತೊಗರಿ ಬೇಳೆ ಮೊಸರು ದಾಲ್ ಲುಂಬುದು ದೀಯೆ ಅವನಿಗೆ ಮಿಕ್ಸ್ ಮಲ್ಪುಗ ಬೇಯಿರದಿಕ್ಕ ಪೊಯ್ ಬಲೆ ಏತು ಪಾತೇರ್ನು ಅದೇ ಪೊಯ್ ಪೊಯ್ ಓಕೆ ಬೇಯಡುಂದು ನೆಕ್ ಉಪ್ಪುಲ ಪಾಡ್ಗ ನಮ್ಮ ಉಪ್ಪು ಪಾಡ್ದು ಬೇಯರದೀಕ ಬೇಯೋಂದು ಉಪ್ಪು ನಂಜಿ ಕರೆಂಟ್ ಇಜ್ಜಿ
ಮಸಾಲೆ ಪೂರ ಏನು ಪೊತ್ತುದು ದೀತೆ ಕರೆಂಟ್ ಊರು ಗೊತ್ತು ಗೊತ್ತುಜ್ಜಿ ಗೊತ್ತುದು ದೀತೆ ಬಕ್ಕ ಕಡೆಯರ ಬಾಡ್ಗ ಕರೆಂಟ್ ಬತ್ತಿಬೇಕ ಉಲಾಯ್ಡು ಕರೆಂಟ್ ಇಜ್ಜಿ ಒಂಜಿ ಏಪ ಪೋತುಂಡು ಇನ್ನು ಬೊಟ್ಟ ಒಡೆ ಪೋತೀನಿಯ ಅತ್ತ ಬಟ್ಟನೆ ಸ್ಟಿಕ್ಕರ್ ಓಲೋಲು ಅಮ್ಮನ ಸ್ಟಿಕ್ಕರ್ ಮೂಲತೆ ಎಂಚಿದೆ ಒಂಜಿ ಓಲೋಲು ಬೋಪಿನಿ ಪಲಾವ್ ತಿನ್ ಪಲಾವ ಕಿಲಾವ ಗೊತ್ತು ಜಂಚಿನ ನನ್ನ ಪಲಾವ್ಲಗನೆ ಆತುಂದು ಸೇಮ್ ತರಕಾರಿ ದಾಲಬಾರ್ದು ಖಾಲಿ ಒಂಜಿ ಟೊಮೆಟೊ ಮಾತ್ರ ದಾದಿ ದಿನೋಲೆ ಎಂಚಿನ ಮಲ್ತು ಜಿಡಲ ಬುಜಿ ಅಂತೆ ಬಾಬ ಅದೇ ಪರಿಮಳ ಬಾರಿ ಚೌಕುಂಡು ಗೀ ರೈಸ್ ಹೊತ್ತಿ ಸರಿ ತುಪ್ಪ ಬಾರ್ದು ಪಮ್ಮಲದೆ ಪಮ್ಮಲ ಚಿಲೆ ಕುಚ್ಚಿಲಿ ಸರಿ ಕುಲ್ಲೋಡು ಹಾಂ ಎಂತಲ್ಲ ಫಸ್ಟ್ ಏನು ಪೇ ಹೋಗ್ತಿಲ್ಲ ಬಿಡು ಚೋಕುಂಡು ರಿಸ್ಟಾಪುಂಡು ಚೋಕುಂಡದೆ ಸೂಪರ್ ಆಯ್ತು ಮಾತ್ರ ಪುದರ್ ಜಾನೆ ನಂದು ಗೀ ರೈಸ್ ಪಲಾವ್ ಚೋಕುಂಡದೆ ನಿಕ್ಕುಲ್ಲ ಇಂಚನೆ ಟ್ರೈ ಮಾಡ್ಬಿಡ್ಲೆ ಒಟ್ರಾಸಿ ಮಲ್ತಿನ ಸೋಕಾಪುಂಡು ನಮ್ಮ ಎಂಚಿನ ಮಲ್ಪರೆ ಪೋದು ನಮ್ಮ ಅಂಚವಡು ಪಂಡದು ಮಲ್ಪರೆ ಹೋಪದುಲೆ ಎಡ್ಡೆನೇ ಪೂಜಿ ನಮ್ಮ ಒಟ್ರಾಸಿ ಮಲ್ತಿನೇ ಶೋಕಾಪಿನಿ ಭಾರಿ ಶೋಕ ಆತನು ಬಿರಿಯಾನಿ ಸಾಯ್ತಿಂದು ಇದು ಡಬ್ಬಲ್ ಟೇಸ್ಟ್ ಆತಂದು ದ್ಯಾಪಂಡೆ ಗೀ ರೈಸ್ ಮಲ್ದಿನತ್ತೆ ಅಂಚ ದೇ ಬುದಿಲೆ ಬಾರಿಟ್ಟದೆ ಪಕ್ಕದ ಇಲ್ಲೇ ಅವು ಪೂರ ಬೊಕ್ಕ ಪೆಜ್ಜಿಗಂದೆ ಫಸ್ಟ್ ಇತ್ತ ಒಂದು ತಿನ್ಲೆ ಯಾನ್ ಪೆಜ್ಜೆ ಓಕೆ ಬೊಕ್ಕ ತಿಕ್ಕಗ ಎಂಗು ತಿಂದು ಬರ್ಪ ಪಲ್ಯ ಎಂಗು ತಿಂದು ಬಪ್ಪ ಬಾಯಿಡು ಪಲಾವ್ ರಟ್ಟು ತೆನಿಗಲ್ಲ ಮೂನೆ ನತ್ತ ಜ್ಯೂಸ್ ಮಲ್ಪುಗ ಇಂದು ಬೆಚ್ಚ ನೀರಿಗೂ ನೇನು ಪಾರ್ದು ಬಿಡ್ಪೆ ಏತ್ ಒಂದು ಕಾರನ್ನು ಗೊತ್ತುಜ್ಜಿ ಕಾರ್ನೆತ್ತು ಕಾರಡು ಒಂದು ಆಡು ಓಕೆ ಬೊಕ್ಕ ತೂಕ ಫೈನಲಿ ಕರೆಂಟ್ ಬತ್ತುಂಡು అంటే పత్తి ఎక్కిన ಒಂಜಿ 10 ನಿಮಿಷ ಉಂಡು ಕಲ್ಲರ್ ತುಲೆ ಬೈದಿನಿ ನನ್ನ ಕಾಮಕಸ್ತೂರಿ ಪಾಡ್ಗ బొదులడు
ಎಂತ ಅಣ್ಣ ಮೂಲ ಪಾಡ್ಯ ನನ್ನ ಎಂತಿಚ್ಚ ಎಂತುಲ್ಲ ಎಂತುಲ್ಲ ಇತ್ತುಲ ಉಂಡ ಬಿತ್ತು ಬರ್ಬಿಡತ್ತೆ ಹಾಂ ಪೋಲೆ ಪರ್ಲೆ ಪಪ್ಪಾಗ ಪೋಲೆ ಅಣ್ಣ ಚೂಚು ಬೋರ್ಡ್ ಎಂತ ಹಾಂ ಇತ್ತ ಪರ್ಲೆ ಕೊಡ್ತೀನಿ ಬರ್ರಿ